ಶಾಸಕರು ಶ್ರೀ ಯುಟಿ ಖಾದರ್ನ ಅನುದಾನಡು ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ರಾಜಗೋಪುರಗ ಅಳವಡಿಸಾಯಿನ ಇಂಟರ್ಲಾಕ್ ಬೊಕ್ಕ ಮುಟ್ಯಾಲ್ ಗುರುವಾರ ಕಾಂಡೆ ಉದಿಪನಾಡು ಮಾಜಿ ಶಾಸಕರು ಶ್ರೀಮತಿ ಶಕುಂತಳಾ ಶೆಟ್ಟಿ ಇಂಟರ್ಲಾಕ್ ಬೊಕ್ಕ ಮುಟ್ಯಾಲ್ನು ಉದಿಪನ ಮಲ್ತೆರು. ಇತಿಹಾಸ ಪ್ರಸಿದ್ಧ ದೇವಸ್ಥಾನಗ ಅಗತ್ಯ ಉಪ್ಪುನ ಕಾಮಗಾರಿಗೂ ಶಾಸಕರು ಅನುದಾನ ಒದಗಾದು ಸರ್ವಧರ್ಮ ಸಮನ್ವಯತೆ ತೋಜಾದಿರು ಪಂಡದು ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ತಿಳಿಪಾಯಿರು. ಪ್ರಸಿದ್ಧವಾಯಿನ ಪಂಡ ಈ ದೇಶಗೂ ಸ್ವಾತಂತ್ರ್ಯದ ಪ್ರಥಮ ಹೋರಾಟಗಾರ್ತಿ ಅಬ್ಬಕ್ಕಾದೇವಿ ನಂಬುನಂಚಿನ ಮಹಾ ಒಂಜಿ ಕ್ಷೇತ್ರ ಶ್ರೀ ಸೋಮನಾಥೇಶ್ವರ ಕ್ಷೇತ್ರ ನೆತ್ತ ಬ್ರಹ್ಮಕಲಶದ ಪುರ್ತು ಈ ಪೊರ್ತುಡು ಈ ರಾಜಗೋಪುರದ ಬರಿಕ್ ಮುಲ್ತ ಶಾಸಕರು ಮಾಜಿ ಮಂತ್ರಿಲು ನೆಕ್ 14 ಲಕ್ಷ ದೀದ್ ಒಂಜಿ ಎಂಜಿನ ಇಂಟರ್ಲಾಕ್ಲ ಸರ್ವಧರ್ಮ ಸಮನ್ವತೆ ಸೌಹಾರ್ದತೆಯನ್ನು ಲಕ್ಕದು ತೋಜಾದಿರು ಅಂಚಿನ ಒಂಜಿ ಕೆಲಸ ಎಡ್ಡೆ ಆತಂಡು ರವೀಂದ್ರನಾಥ್ ರೈಗಳನ್ನ ನೇತೃತ್ವದ ಈ ತಂಡಗ ಬಹುಶಃ ಒಂಜಿ ತರೆಡ್ದು ಪೂಗೆಲ್ಗೆ ಎಡ್ಡೆ ಒಂಜಿ ಅವಕಾಶ ಮಲ್ತದು ಕೊರ್ತೇರು. ಈ ಬ್ರಹ್ಮಕಲಶದ ಪುರ್ತುಡು ಐನ್ ಸ್ಕ್ರೀನ್ ಒಯ್ಪುಣ ಒಂಜಿ ಯೋಗ ಒಂಜಿ ದ್ವೇ ಮಣ್ಣದಾಲ ಅದು ಪುತ್ತೂರ್ದ ಶಾಸಕೀಯ ಅನ್ನಲ್ಲ ದ್ವೇ ಮಣ್ಣದಾಲ ಅದು ಎಂಕೊಂಜಿ ಅವಕಾಶ ದಿಕ್ಕದು ನಾವು ಮಹಾ ಭಾಗ್ಯ ಅಂದು ನೆನೆತೊಂದೆ. ಈ ಪೊರ್ತುಡು ಕರಿವರ್ಷ ಅವಡಾಯಿನ ಬ್ರಹ್ಮಕಲಶ ಈಯೋಡು ಮಲ್ಲೆಡ ಅವಡಾಯಿನೈತೆ ಎಲ್ಲೆಡ ಒಂದುಂಡು ಸೋಮನಾಥಡ ನಟ್ಟುನಿ ಬೈದನಂಚಿನ ಕೊರೋನಾ ನಮ್ಮ ದೇಶನೇ ಮುಡಿದು ಪಾಡು ಈ ವಿಶ್ವಗೆ ಒಂಜಿ ಕೊರೋನಾ ಮುಕ್ತ ರೋಗ ಮುಕ್ತ ಸಮಾಜ ನಿರ್ಮಾಣ ಆವಡಂದು ದೇವರಡೈ. ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಬಿ ರವೀಂದ್ರನಾಥ್ ರೈ ಸಾಂತೆ ಗುತ್ತು ಪಾತಿರೊಂದು ಇಂಟರ್ಲಾಕ್ ಬೊಕ್ಕ ಮುಟ್ಯಾಲದ ಅವಶ್ಯಕತೆ ಬಗೆಟ್ ಬೇಡಿಕೆ ಸಲ್ಲಿಸಾಯಿನ ಕೂಡ್ಲೆ 15 ಲಕ್ಷ ಅನುದಾನ ಬಿಡುಗಡೆ ಮಲ್ತದು ಬ್ರಹ್ಮಕಲಶಗ ದುಂಬೆ ಕಾಮಗಾರಿ ಮುಗಿಪಾದು ಕೊಡ್ತೇರ್ ಪಂಡ ತೆರಿಪಾಯಿರು. ಸ್ವಾಮಿ ಸೋಮನಾಥನ ಒಂಜಿ ಪರ್ವಕಾಲ ಬ್ರಹ್ಮಕಲಶ ಜೀವನೋದರ ಬ್ರಹ್ಮಕಲಶದ ಈ ಸಂದರ್ಭಡು ಎಂಗ್ಲ ಕಾಮಗಾರಿ ಅವಂದು ಪುನಗ ನೆಕ್ ಇಂಟರ್ಲಾಕ್ ಆವಡೊಂದು ಎಂಕ್ಲ ಗಮನಕ್ಕೆ ಬತ್ತಂಡು ಆ ಸಂದರ್ಭ ಯಾನು ಎಂಗ್ಲ ಶಾಸಕರ ಯುಟಿ ಖಾದರ್ಗೆ ಫೋನ್ ಮಾಡ್ತಾ ಪಂಡೆ ಒಂಜಿ ಇರ್ನ ನೇಡ್ದು ಅನುದಾನ ನಡೆದು ಒಂಜಿ ದಲ್ಲ ಇಂಟರ್ಲಾಕ್ ಪಾಡ್ಪೋಲೆ ಪಂಡಿಗಳು ಇಮಿಡಿಯೇಟ್ ಯಾನು ಎಲ್ಲನೇ ಬರ್ಪೆ ಪಂಡೇರು ಆಂಡ ಆನೆ ಬತ್ತದು ಅಪ್ಪಗೆ ಯಾನು ಬರ್ರ ಆನೆ ಬತ್ತದು ಯಾನು ಬೈದೆ ಬಂಡ್ರಿ ಯಾನು ಓಲಪಿದೆ ಐತೆ ಅದು ಈತನೆ ಇನ್ನೇ ಬತ್ತಾರೆ ಯಾನು ಬತ್ತದು ಈಗ ಎಂಚಿನ ಆವಡು ಪೂರ ತೂಯೆ ಎನ್ನೊಂದು 15 ಲಕ್ಷ ಇತ್ತೇನೆ ಮಂಜೂರು ಮಲ್ಪೆ ಸುರೇಶ್ ಭಟ್ನಾಗರ ಪಂಡದು ಎಂಚಿನ ಬೋರ್ಡ್ನ ಕೆಲಸ ಮಲ್ಪಾಲೆಂದು ಅಪ್ಪಗನೇ ಎಂಗ್ಲೆ ಆಶ್ವಾಸನೆ ಕೊಡ್ದವನ್ನ ಎಂಗ್ಲ ಬ್ರಹ್ಮಕಲಶದ ನೆತ್ತ ಕಾರ್ಯಕ್ರಮ ಶುರುವಾಪನದ ಒಂಜಿ ದಿನಕ್ಕೆ ದುಂಬೆ ನೆತ್ತ ಪೂರಾ ಕಾಮಗಾರಿನ ಸುರೇಶ್ ಭಟ್ನಾಗರ್ ಮಲ್ತದ ಪೊರಿದಿನ ಪಿರ ದುಡ್ಡುಡ್ಲ ಬಾಕಿ ಹೊರತಿನ ಕೆಲಸನ ಪೂರ ಮಲ್ತು ಕೊರ್ಪಿಂದ ಆಶ್ವಾಸನೆ ಕೊಡ್ತಾರೆ ಎಂಕ್ಲೆಗೆ ಶಾಸಕರನ್ನು ಯುಟಿ ಖಾದರ್ ದಾದನೈನಿ ಅವ್ರನ್ನ ಕಾರ್ ಬ್ಯಾನದ ನಿಮಿತ್ತ ಬರ್ರೆ ಆತಿ ಜಾರಿಗೆ ಸೋಮನಾಥೆ ಎಡ್ಡೆ ಶಕ್ತಿನ ಸಂಬಂಧ ಬೇಗ ಗುಣ ಆಡಾರು ಅರೆಗೆ ಎಡ್ಡೆ ಶಕ್ತಿನ ಕೊಡ ದೇವರು ಪಂಡದು ಎಂಕ್ಲ ಸೋಮನಾಥ ಕ್ಷೇತ್ರದ ಪರವಾದಿ ಅಂಕ್ಲು ಅರೆಗೆ ಹಾರ್ದಿಕವಾದ ಧನ್ಯವಾದ. ಸೋಮೇಶ್ವರ ಕ್ಷೇತ್ರಗ ಯುಟಿ ಖಾದರ್ನ ಕೊಡುಗೆ ದಿಂಜಾ ಉಂಡು ಕೆರೆ ಅಭಿವೃದ್ಧಿ ಕಾಂಕ್ರೀಟೀಕರಣ ತಾದಿ ಮಲ್ದದೇರು ಆರು ಆಯ್ನತು ಬೇಗ ಹುಷಾರಾದ ಕ್ಷೇತ್ರಗ ಬರಡು ಪಣದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಎಸ್ ಜನಾರ್ದನ್ ಹೊಳ್ಳ ತಿರಿಪಾಯಿರು. ಸೋಮನಾಥ ದೇವರ ಒಂದಿಸ್ತ ಯುಟಿ ಖಾದರ್ ಅವರ ಕೊಡುಗೆ ತುಂಬ ಇದೆ ಈ ದೇವಸ್ಥಾನದಲ್ಲಿ. ಮತ್ತು ಯುಟಿ ಖಾದರ್ ಅವರು ಹಾಲ್ ಮಾಡುವಾಗ ಸಹ ಅವರ ಅನುದಾನದಿಂದ 5 ಲಕ್ಷ ಬಿಡುಗಡೆ ಮಾಡಿದ್ದಾರೆ. ಹಿಂದೊಮ್ಮೆ ಕೆರೆಯನ್ನು ಅಭಿವೃದ್ಧಿ ಮಾಡಿಸಿದವರು ಅವರೇ, ಕಾಂಕ್ರೀಟ್ ರಸ್ತೆ ಮಾಡಿಸಿದ್ದಾರೆ. ನಾವು ಇದು ಹೇಳಿದ ಕೂಡಲೇ ಸ್ಪಂದಿಸಿ ಬರ್ತಾರೆ. ಯುಟಿ ಖಾದರ್ ಅವರನ್ನು ನಮಗೆ ತುಂಬ ದೂರ ಇಲ್ಲ, ಅವರಿಗೆ ಫೋನ್ ಮಾಡಿ ಹೇಳಿ ದೇವಸ್ಥಾನಕ್ಕೆ ಬರೋಲ್ಲ ಅಂತ ಕೇಳಿದರೆ ರಪ್ಪಕ್ಕೆ ಬರ್ತಾರೆ. ಅವರು ಮಿನಿಸ್ಟರ್ ಆಗಿದ್ದಾಗಲೂ ಸಹ ಬಂದಿದ್ದರು, ಈಗ ಸಹ ಬರ್ತಾರೆ. ಹಿಂದಿನ ಬ್ರಹ್ಮಕಲಶದಲ್ಲಿ ಅವರಾಗೆ ಬಂದು ಕೇಳಿ ಎಷ್ಟೋ ಕಾಮಗಾರಿಗಳನ್ನ ನಮಗೆ ಮಾಡಿಕೊಟ್ಟಿದ್ದಾರೆ. ಆಗ ನಾವು ಹೊಸತಾಗಿದ್ದೇವೆ, ನಾವು ಮತ್ತು ರವಿಯಣ್ಣ. ಈಗ ಸ್ವಲ್ಪ ನಮಗೆ ಅದು ಅನುಭವ ಆಗಿದೆ. ಆದರೆ ನನಗೆ ನಿನ್ನೆಲ್ಲ ಮೊನ್ನೆ ಫೋನ್ ಮಾಡಿ ಹೇಳಿದ್ದಾರೆ ಆ ಗಂಟೆಗೆ ಪೂರ ಪಾಲಿಸ್ ಮಂತರ ಅಂತ. ಮತ್ತು ನಾನು ಕಳಿಸಿ ಮಾಡಿಸಿದೆ ಅಂತ ಹೇಳಿದೆ ಮತ್ತೆ ಅವರಿಗೆ.
ಆದರೆ ಅಲ್ಲಿ ಫೋನ್ ಮಾಡಿ ಹೇಳಿದ್ದಾರೆ ಗಂಟೆಯಲ್ಲಿ ಅವು ಸೋಮೇಶ್ವರ ದೇವಸ್ಥಾನದ ಗಂಟೆ ಬರ್ಕೊಂಡು ಪಾಲಿಸ್ ಬಂತು ಕೊರಡು ಅಂತ. ಹಾಗೆ ಅವರಿಗೆ ಒಂದು ಏನೋ ಇಲ್ಲಿ ಒಂದು ಭಾಳ ಪ್ರೀತಿ, ಅವ್ರು ಕರೆದ ಕೂಡಲೇ ಓಡಿ ಬರ್ತಾರೆ ಇಲ್ಲಿಗೆ ಅವರ ತಂದೆ ಕಾಲದಿಂದ. ತಂದೆ ಕಾಲದಿಂದ. ಹಾಗಾಗಿ ಇವತ್ತಿನ ಈ ಸಮಾರಂಭಕ್ಕೆ ಅವರು ಬರಲಿಲ್ಲ ಅಂತ ಭಾಳ ನೋವುಂಟು ನಮಗೆ. ಅವರು ಆದಷ್ಟು ಬೇಗ ಗುಣಮುಖರಾಗಿ ದೇವಸ್ಥಾನಕ್ಕೆ ಬರಲಿ ಅಂತ ನಾವೆಲ್ಲ ಪ್ರಾರ್ಥನೆ ಮಾಡ್ತೇವೆ. ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಶ್ರೀ ಸಂತೋಷ್ ಶೆಟ್ಟಿ ಅಸೇಗೋಡಿ ಪಾತಿರೊಂದು ಇಂಟರ್ಲಾಕ್ ಪಾಡೆರೆ ಶಾಸಕರು 15 ಲಕ್ಷ ಅನುದಾನ ಕೊಡ್ತೀರು. 6 ತಾದಿ ಕಾಂಕ್ರೀಟೀಕರಣ, ಕೆರೆ ಅಭಿವೃದ್ಧಿ, ಯಾತ್ರಿಕ ಭವನ ಮಾತೆಕ್ಲ ಕೊಡುಗೆ ಕೊಡ್ತೀರ ಪಂಡ ತೆರಿಪಾಯಿರು. ಇಂದು ನಮ್ಮ ಯೂಟಿಕಾ ಈ ಒಂದು ಕ್ಷೇತ್ರದ ಶಾಸಕಿಯರು ಅಂಚೆ ಮಾಜಿ ಸಚಿವರಾಯಿನ ಯೂಟಿಕಾದಾರನ ಒಂಜಿ ಕೊಡುಗೆ. ಈ ಯೂಟಿಕಾದಾರ ಈಗ ಒಂಜಿ 15 ಲಕ್ಷದ ಒಂಜಿ ನೇನು ನಂಗೆ ಮುಲ್ಪದ ನೆಕ್ಕು ಅವಿಯನ್ನೇ ಪಣ್ಣಂಚೆನೆ 15 ಲಕ್ಷದ ನೆಕ್ಕು ಈ ಗೋಪುರದ ನೆಕ್ಕು ರಾಜಗೋಪುರದ ಎದುರುದ ಈ ಇಂಟರ್ಲಾಕ್ ಕೊಡ್ತೇರು. ಅಂಚೆನೆ ಈ ಯೂಟಿಕಾದ ಈ ಒಂಜಿ ನಮ್ಮ ಈ ಕ್ಷೇತ್ರದ ಮಾತ ಒಂದು ಜಾತ್ಯತೀತದ ಒಂಜಾರು ಮುಸ್ಲಿಮದ ಒಂಜಿ ಹಿಂದೂ ಅಲ್ಲ, ಇಡೀ ಹಿಂದೂ ಮುಸ್ಲಿಮ್ ಮಾತ ಒಂಜಿ ದೇವಸ್ಥಾನ ಆವಡು, ಚರ್ಚ್ ಆವಡು, ಮಸೀದಿ ಆವಡು ಐಕ್ ಆರ್ನ ಒಂಜಿ ವೈಯಕ್ತಿಕ ಕೊಡುಗೆ ಕೊಡ್ತೇರು. ಆರ್ನ ಒಂದು ಸರ್ಕಾರದ ಹೆಂಚಿನ ಮಾತಾ ಕೊಡುಗೆಯನ್ನು ಕೊಡ್ತೇರು. ಅಂಚೆನೆ ಈ ಒಂಜಿ ನೇತು ನಮ್ಮ ರಸ್ತೆ ಒಂಜಿ ನಮ್ಮ ರಥ ರಸ್ತೆ ಐಕ್ ಒಂಜಿ 3 ಕೋಟಿದ ರಸ್ತೆದ ಒಂಜಿ ರಸ್ತೆದ ಇನ್ನ ವ್ಯವಸ್ಥೆಯನ್ನು ಮಂತೇರು. ಅಂಚೆನೆ ನಮ್ಮ ಮುಲ್ಪ ಕೆರೆ ಅಭಿವೃದ್ಧಿ ಐತ ವಿಷಯ ಆರ್ನ ಪಾಲುಂಡು. ಪಕ್ಕ ನಮ್ಮ ಯಾತ್ರಿಕರ ಭವನ ಐಕ್ಲ ಆರ್ನ ಒಂಜಿ ಆರ್ನ ಕೊಡುಗೆ ಉಂಡಾಯ್ತು. ಅಂಚಾದ ಪುನಗ ನನ್ನ ಮಿತ್ತಲ್ಲ ಈ ಒಂಜಿ ಕ್ಷೇತ್ರ ಈ ಒಂಜಿ ಇತಿಹಾಸ ಪ್ರಸಿದ್ಧವಾಯಿನ ಒಂಜಿ ನಮ್ಮ ಸೋಮನಾಥ 27 ತಾರೀಕಿಗೆ ಮುಲ್ಪದ ಬ್ರಹ್ಮಕಲಶ ಉಂಡು. ನೇಕು ನಮ್ಮ ನೇತ ವ್ಯವಸ್ಥಾ ಸಮಿತಿ ಅಧ್ಯಕ್ಷರಾಯಿನ ರವಿಯನ್ನೆಲ್ಲ ಭಾರಿ ನೆಟ್ಟು ದುಂಬುಡ್ದಿಂಚಿ ಈ ನೆಟ್ಟು ಒಂಜಿ ನೆಕ್ ದೇವಸ್ಥಾನದ ನೆಕ್ ಭಾರಿ ಮುತುವರ್ಜಿ ಬಂತದ್ದು. ಬಾಂಬೆಗಳು ಬೋದು ಆಯ್ತು ಕಾಲ ಅಕಲ ಒಂಜಿ ಆರ್ನ ರವಿಯನ್ನ ಅಕಲ ಒಂಜಿ ತಂಡದ ಕೊಡುಗೆ ಉಂಡು. ಅಂಚೆ ನಮ್ಮ ಕ್ಷೇತ್ರ ಯೂಟಿಕಾದಾರನ ಅಂಚೆ ನಮ್ಮ ಮಾತ ನಮ್ಮ ಈ ಒಂಜಿ ಒರ್ಮ ಮಾಗಾಣದ ಒಂಜಿ ಈ ದೇವಸ್ಥಾನ ಒಂಜಿ ನಂಗೆ ಈ ಕೊರೋನಾ ಬರ್ತದೆ ಈ ಒಂಜಿ ಪರಿಸ್ಥಿತಿ ನಂಗೆ ನಮ್ಮ ಬಾರಿ ಗೌಜಿ ಆವಡಿತ್ತಿನದು ನಂಗೆ ಲೋಕಕ್ಕೆ ಬತ್ತನಂದು ಅಂಚೆ ಆತನು ನಾ ಮಿತ್ತಿಗೆ ಈ ಒಂಜಿ ಈ ಕ್ಷೇತ್ರ ಒಂಜಿ ಇತಿಹಾಸ ಪ್ರಸಿದ್ಧವಾಯಿನ ಒಂಜಿ ನಮ್ಮ ಬ್ರಿಟಿಷರ್ ನಾವು ನೆತ್ತು ದುಂಬುಲ ಪೋರ್ಚುಗಲ್ ನೆತ್ತು ಉಪ್ಪನ ದುಂಬುಲ ಇತ್ತು ಒಂಜಿ ದೇವಸ್ಥಾನಕ್ಕೆ ಭಾರಿ ಒಂಜಿ ಪುದರ್ ಉಂಡು. ಅಂಚೆನೆ ಈ ದೇವಸ್ಥಾನದ ದೇವರು ನಂಗೆ ಮಾತೇರೆಲ್ಲ ಎಡ್ಡ ಕೊರ್ದು ಮಾತೇರೆಲ್ಲ ಯೂಟಿಕಾದಾರ್ಗೆ ಅರೆಗೆ ಒಂಜಿ ನೆಟ್ಟು ಒಂಜಿ ನೆಕ್ದ ಪೋಣಗಾರನ ಕಾರ್ಗೆ ಪೆಟ್ಟಾದರೆ ಬರಿ ಹತ್ತಿಜಿ ನನ್ನ ಭತ್ತದಾರಲ್ಲ ಒಂಜಿ ಭತ್ತದ ನೆಕ್ ಐಬೊಕ್ಕ ಬರಪೆ ಬಂತೇರು ಭತ್ತದ ಅರೆಗೆಲ್ಲ ಒಂದು ಶಕ್ತಿ ಕೊರ್ದಾರನ ನನ್ನ ಈ ಒಂದು ದೇವಸ್ಥಾನ ನೆಕ್ ಅರೆಗೆ ಒಂಜಿ ಸೇವೆ ಮಾಡೋ ಶಕ್ತಿ ಕೊರಡು ಬಂದು. ಅಂಚೆ ನಮ್ಮ ಭತ್ತನ ಮಾತ ಎಂಗ್ಲ ಒಂಜಿ ಮಾತ ಹಿಂದೂ ಬಾಂಧವರಿಗೆ ಅಜ್ಜ ನಮ್ಮ ಮಾತ ಜಾತ್ಯತೀತವಾದ ಕ್ರೈಸ್ತ ಬಾಂಧವರಿಗೆ ಮುಸ್ಲಿಂ ಬಾಂಧವರಿಗೆ ಹಿಂದೂ ಮಾತೇರಳೆಯನ್ನು ಕೃತಜ್ಞತೆ ಕೊರದು ಈ ನಮ್ಮ ನೆಕ್ ಮಾತೇರ ನಂಗೆ ಈ ದೇವಸ್ಥಾನ ಸೋಮನಾಥಿ ನಂಗೆ ಮಾತೇರಲ್ಲ ಒಂಜಿ ನಂಗೆ ಮಾತೆ ಒಂಜಿ ಎಡ್ಡೆ ರೀತಿಯ ಮಾತೇರಲ್ಲ ಒಂಜಿ ಕೃಪೆ ಕೊರಡು ಬಂದು. ದೇವಸ್ಥಾನದ ಸ್ವಯಂ ಸೇವಕರನ ಆರೋಗ್ಯದ ಹಿತದೃಷ್ಟಿರ್ದು ದಿವಂಗತ ಯುಟಿ ಫರೀದ್ ಫೌಂಡೇಶನ್ ಸುಮಾರು 300 ಫೇಸ್ ಶೀಲ್ಡ್ ವಿತರಣೆ ಮಾಡ್ತಿರು. ಕಾರ್ ಅಪಘಾತ ಆದ ಬೆಂಗಳೂರು ನಿವಾಸಡುಪ್ಪುನ ಕುಡ್ಲ ಶಾಸಕಿಯರು ಯುಟಿ ಖಾದರ್ನ ಅನುಪಸ್ಥಿತಿಡ್ ಶ್ರೀಮತಿ ಶಕುಂತಲಾ ಶೆಟ್ರ್ ಫೇಸ್ ಶೀಲ್ಡ್ ಪಟ್ಟಿರು. ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು ಶ್ರೀ ವಿ ರವೀಂದ್ರನಾಥ್ ರೈ, ಕಮಿಟಿ ಸದಸ್ಯರು ರಾಮದಾಸ್, ಜಗದೀಶ್ ಉಚ್ಚಿಲ್ ಸೇರಿನಂಚ ಪ್ರಮುಖರು ಫೇಸ್ ಶೀಲ್ಡ್ ಪಡೆಯುಂಡಿರು. ತಾಲೂಕ್ ಪಂಚಾಯತ್ ಅಧ್ಯಕ್ಷರು ಮೊಹಮ್ಮದ್ ಮೋನು, ಅಲ್ಪಸಂಖ್ಯಾತ ಘಟಕದ ಅಧ್ಯಕ್ಷರು ಆಲ್ವಿನ್ ಡಿಸೋಜಾ, ಮಹಿಳಾ ಘಟಕದ ಅಧ್ಯಕ್ಷರು ದೇವಿಕಾ ಪೂಜಾರಿ, ಯುವ ಕಾಂಗ್ರೆಸ್ದ ದೀಪಕ್ ಪಿಲಾರ್, ಕಾಂಗ್ರೆಸ್ ಮುಖಂಡರು ಪುರುಷೋತ್ತಮ್ ಶೆಟ್ಟಿ, ಹಿಂದುಳಿದ ವರ್ಗದ ಜಿಲ್ಲಾಧ್ಯಕ್ಷರು ಸದಾಶಿವ ಉಳ್ಳಾಲ್, ಕಿಶೋರ್ ಶೆಟ್ಟಿ, ಪುರುಷೋತ್ತಮ್ ಅಂಚನ್, ರಾಜೇಂದ್ರ ಉಳಿಯಾ, ಪದ್ಮನಾಭ ಕೊಣಾಜೆ, ಸುರೇಶ್ ಭಟ್ನಗರ, ವಿಶಾಲ್ ಕೊಲ್ಯ, ರಾಮ ಸೋಮೇಶ್ವರ, ರೆಹಮಾನ್ ಕೋಡ್ಜಾಲ್, ದೇವಣ್ಣ ಶೆಟ್ಟಿ, ಅಚ್ಯುತ ಗಟ್ಟಿ, ಪದ್ಮನಾಭ ಗಟ್ಟಿ, ಚಾಂದಿನಿ ಕೋಡೆಕಾರ್ ಇಂಚಿತಿ ಪ್ರಮುಖರು ಪಾಲ್ಪಡೆದಿದ್ದರು. ಬ್ರಹ್ಮಕಲಶದ ಈ ಒಂಜಿ ಕಾರ್ಯಕ್ರಮ ನಿಜವಾದಲ ಮಂಗಳೂರು ತಾಲೂಕುಡೆ ನಮ್ಮ ಶ್ರೀ ಕಟೀಲ್ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಬೊಕ್ಕ ರಡ್ಡನೇ ಒಂಜಿ ಕಾರ್ಯಕ್ರಮ. ಈ ಒಂಜಿ ಇಂದೆಟ್ಟು ನಮ್ಮ ಮಾತ ಈ ಪ್ರದೇಶದ ಜನಕುಲು ಬಾರಿ ಒಂಜಿ ಆಷಡಿತ್ತ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಯಶಸ್ವಿ ಆವಡು ಪಂಡದು. ಅಂಡಲ ದೇವೆರ್ನ ಇಂದೆಡ್ದಾತ್ರ ಈ ಒಂಜಿ ಮಹಾಮಾರಿದ ದಾತ್ರ ಇನಿ ಮಸ್ತ್ ತೊಡಕ ಒಂದೊಂದು ಕಾರ್ಯಕ್ರಮಗೂ ಅಂಡಲ ಮಾತ ಭಕ್ತರು ಐನಾತ್ ಮಾಸ್ಕ್ ಪಾಡ್ದು ಐತೊಟ್ಟಿಗೆ ಅಂತರ ಕಾಪಾಡ್ದು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡೊಂದು ಸುಮಾರು 1 ವರ್ಷದಿಂಚ ಈ ಪ್ರದೇಶದ ಸಮಿತಿದಕುಲು ರಾತ್ರ ಪಗೆಲು ಬಂಗ ಬತ್ತದು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಗೆ ಬೆಂತೇರು. ಅಂಡಲ ಇನಿ ಕಾರ್ಯಕ್ರಮ ಒಂತೆ ವಿಜೃಂಭಣೆ ಇದ್ದಂಥ ಕಾರ್ಯಕ್ರಮ ಆಪುಂಡು.
ಇನಿ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ನಮ್ಮ ರವೀಂದ್ರನ್ನೆಲ್ಲ ಒಳ್ಳೆಯ ಪಂಡ್ಲೆಕ್ಕನೆ ಈ ಕ್ಷೇತ್ರ ಅರೆಗೆ ಭಾರಿ ಒಂಜಿ ಪ್ರೀತಿದ ಕ್ಷೇತ್ರ ಸೋಮನಾಥೇಶ್ವರ ಕ್ಷೇತ್ರ ಪಂಡ ಅವರು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಾಕಾರ ಕೊರೊಂದುಲ್ಲೇರು ಇನಿ ಈ ಕಾರ್ಯಕ್ರಮಡು ಮುರಾಣಿ ಬ್ರಹ್ಮಕಲಶದ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮಡ್ಲ ಭಾಗವಹಿಸಿದರು ಅಂಡಲ ಇನಿ ಈ ಕಾರ್ಯಕ್ರಮಕ್ಕೂ ಭಾಗವಹಿಸ್ಯಾರೆ ಆಪುಜಿ ಪಂಪಿನ ದುಃಖ ಸಮಿತಿದಕ್ಲೆಗೊಂಡು ಈ ಪ್ರದೇಶದ ಮಾತ ಬಾಂಧವರಿಗೆಲ್ಲ ಉಂಡು ಇನಿ ಖಂಡಿತವಾದ ಅಂಬೇಡ್ಕರ್ ಬರೆತಿನ ಸಂವಿಧಾನ ಖಂಡಿತವಾದ ಈ ಬ್ರಹ್ಮಕಲಶದ ಮಾತ ಮುಸ್ಲಿಮು ಕ್ರೈಸ್ತ ಮಾತ ಸಮುದಾಯಕ್ಕೆ ಆಮಂತ್ರಣ ಪತ್ರಿಕೆ ಬೈದಿನ ಒಂದೊಂದು ಇತಿಹಾಸದ ಕಾರ್ಯಕ್ರಮ ಉಳ್ಳಾಲ ಮಸೀದಿಗಾವಾಡು ಪನೀರ್ ಚರ್ಚಿಗಾವಾಡು ಮಾತ ಎಂಕ್ ಕೂಡ ಇಂದತ್ತ ಆಮಂತ್ರಣ ಪತ್ರಿಕೆ ತಿಕ್ಕಿದನು ಖಂಡಿತವಾದ ಒಂಜಿ ಭಾರಿ ಒಂಜಿ ಸಂತೋಷದ ಒಂಜಿ ಕ್ಷೇತ್ರ ಹಲವಾರು ವರ್ಷದಿಂಚ ಈ ಪ್ರದೇಶಡು ಇಂದು ಸೋಮನಾಥ ದೇವಸ್ಥಾನದ ಒಂಜಿ ಕಾರ್ಯಕ್ರಮ ಇನಿ ಆವಡೊಂದು ನಂಗೆ ಮಾತ ಧರ್ಮದಕ್ಲೆಗೆ ಒಂಜಿ ಆಶೆ ಇತ್ತೀನಿ ಇನಿ ಈ ಕಾರ್ಯಕ್ರಮ ಕಮ್ಮಿಡ ಆವೊಂದು ಆಂಡಲ ನನ್ನ ದುಂಬುಗುಲ ಈ ಕ್ಷೇತ್ರ ಉತ್ತರಾದ ಬೆಲೆಯಾಡು ಈ ಮೂಲಾಪಿನ ಕಾರ್ಯಕ್ರಮಡು ಮಾತ ಕಾರ್ಯಕ್ರಮಡ್ಲ ಯಶಸ್ವಿ ಆದ ಆವಡು ಪಂಡು ದೇವರಡ ಪ್ರಾರ್ಥನೆ ಮಲ್ತೊಂದು